ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ. ಸ್ಪಂದನ ವಾಹಿನಿ ನೋಡುವಂಥ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ಮಹಿಮಾ ಕೊಕೊನಟ್ ಆಯಿಲ್, ಸುಭಾಷ್ ನಗರ, ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ವೀಕ್ಷಕರೇ, ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಏನಾದರೂ ಒಂದು ಸ್ಪೆಷಾಲಿಟಿ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಆದ ಫುಡ್ಡನ್ನು ಹುಡುಕೊಂಡು ನಾವಿವತ್ತು ಬಂದಿದ್ವಿ ಉಡುಪಿಯ ಬೀಡಿನ ಗುಡ್ಡೆಗೆ. ಈ ಬೀಡಿನ ಗುಡ್ಡೆಯಲ್ಲಿ ಆ ತಿಂಡಿ ಮಾಡುವವರಾದರೂ ಯಾರು, ಎಷ್ಟು ವರ್ಷದಿಂದ ಈ ತಿಂಡಿ ಮಾಡ್ತಾ ಇದ್ದಾರೆ, ಎಲ್ಲನೂ ಡೀಟೇಲ್ ನಿಮಗೆ ನಾನು ಕೊಡ್ತಾ ಹೋಗ್ತೇನೆ. ಯಾಕೆ ತಡ, ಬನ್ನಿ ಹೋಗುವ ಅವರ ಕ್ಯಾಂಟೀನ್ಗೆ. ವೀಕ್ಷಕರೇ, ಈಗ ನಾವು ಕರೆಕ್ಟಾಗಿ ಲೊಕೇಶನ್ಗೆ ಬಂದಿದ್ವಿ ನೋಡಿ. ಅದು ಬೀಡ್ನ ಗುಡ್ಡೆ ಜಂಕ್ಷನ್, ಮೇನ್ ಜಂಕ್ಷನ್ ಬರ್ತದೆ. ಅದರಿಂದ ಡೈರೆಕ್ಟ್ ನಮಗೆ ಆಚೆ ಹೋದರೆ ಉಡುಪಿಗೆ ಹೋಗುತ್ತೆ. ಅದರಿಂದ ಸ್ಟ್ರೇಟಾಗಿ ಬಂದರೆ ಇದು ಅಲೆಯೂರು ಮಾರ್ಗ. ಅಲೆಯೂರು ಮಾರ್ಗದಲ್ಲಿ ನಮ್ಮದು ಇವತ್ತಿನ ಕ್ಯಾಂಟೀನ್ ಸ್ಪಾಟ್ ಲಾಸ್ಟಲ್ಲಿದೆ, ಫಸ್ಟ್ ಅಲ್ಲ. ಯಾಕಂದರೆ ಬೀಡ್ನ ಗುಡ್ಡೆ ಆದಮೇಲೆ ಫಸ್ಟ್ ಸಿಗೋದಲ್ಲ, ಅದಕ್ಕಿಂತ ಲಾಸ್ಟಲ್ಲಿ 1, 2, 3ನೇ ಕ್ಯಾಂಟೀನ್ ನೋಡಿ ಕಾಣ್ತಾ ಇದೆ. ಇದೇ ಕ್ಯಾಂಟೀನ್, ಕರೆಕ್ಟಾಗಿ ನೋಡಿ, ಇದೇ ನಮ್ಮದು ಇವತ್ತಿನ ಸ್ಪಾಟ್. ಸರಿ, ಹಾಗಾದರೆ ಆ ಕ್ಯಾಂಟೀನಲ್ಲಿ ನಮಗೆ ಏನು ತಿನ್ನಿಸ್ತಾರೆ, ಏನೆಲ್ಲ ಸ್ಪೆಷಲ್ ತಿಂಡಿ ಮಾಡ್ತಾರೆ, ನಮ್ಮ ಕೂಡ ಏನು ಕೊಡ್ತಾರೆ, ನಾನು ತಿಂದ ಮೇಲೆ ನಿಮಗೆ ಎಲ್ಲನೂ ಅದು ಹೇಗಿದೆ ಅಂತ ಎಲ್ಲನೂ 1 by 1 ಹೇಳ್ತಾ ಹೋಗ್ತೀನಿ. ಬನ್ನಿ, ಯಾಕೆ ತಡ, ಹೋಗುವಾಗಾದರೆ ಫಾಲೋ ಮೀ. ವೀಕ್ಷಕರೇ, ಈಗನೇ ನಾನು ಹೇಳಿದಾಗೆ ನಾವು ಕರೆಕ್ಟಾಗಿರೋ ಸ್ಪಾಟ್ಗೆ ಬಂದಾಗಿದೆ. ಇಲ್ಲಿ 38 ವರ್ಷದಿಂದ ಒಬ್ಬರು ಕ್ಯಾಂಟೀನ್ ನಡೆಸ್ಕೊಂಡು ಬರ್ತಾ ಇದ್ದಾರೆ. ಅವರ ಹೆಸರು ಸುಂದರಣ್ಣ ಅಂತ. ನೋಡುವ, ಅವ್ರ ಜೊತೆನೇ ಮಾತಾಡುವ. ಏನೆಲ್ಲ ತಿಂಡಿ ಮಾಡ್ತಾರೆ, ಏನೆಲ್ಲ ಸ್ಪೆಷಲ್ ತಿಂಡಿ ಇದೆ, ಎಷ್ಟು ವರ್ಷದಿಂದ ಮಾಡ್ತಾ ಇದ್ದಾರೆ, ಈ ಎಷ್ಟು ವರ್ಷ ಮೇಲೆ ಅದಕ್ಕೆ ಸ್ವಲ್ಪ ಒಂದು ಎಕ್ಸ್ಪರಿಮೆಂಟ್ ಬೇಕಲ್ವ. ತುಂಬಾ ವರ್ಷಗಳಾಗಿದೆ, ಏನಾದರೂ ಸ್ಪೆಷಲ್ ಆದ ತಿಂಡಿ ಮಾಡಿರ್ತಾರೆ. ನಮಗೆ ಏನು ಆ ಸ್ಪೆಷಲ್ ಆದ ತಿಂಡಿ ಅಂತ ತಿನ್ನಿಸ್ತಾರೆ, ಎಲ್ಲನೂ ಅವ್ರ ಹತ್ರ ಕೇಳುವ. ಸರ್ ನಮಸ್ಕಾರ. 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 ಕಲ ತುಂದಲ್ಲ ನಮ್ಮ ತುಳುಟು ಬಾತಿರ್ಗನ ಕನ್ನಡ ಬಾತಿರ್ಗನ ತುಳುಟೆ ಬಾತೇನೆ ದೇಬಂಡ ಎಂಕಲ್ ಕೆಲವು ಸಲ ಏನೇ ಗೊತ್ತಂಡೆ, ಈ ಕನ್ನಡ ಕಾರ್ಯಕ್ರಮ ಮಲ್ಪನು ಆನ ಕೆಲವು ತುಳುಟು ಬಾತಿರು ದೇಬಂಡ ಕೆಲವೇ ತುಳುವೇ ಬೋಡಿಪ್ಪು ಅಂಚನೆಗಳ ಅನ್ಪೇರು ತುಳುಟು ಬಾತಿರ್ಗಂಡ ಕನ್ನಡ ಬಂಗಾಪು ಯಾಕೆ ಸುರುಟ ಅದಕ್ಕೆ ಏನು ಕನ್ನಡ ತುಳುವ ತುಳು. ಓಕೆ, ತುಳುಟು ಬಾತಿರ್ಗೆ ಬಂದಿಲ್ಲ ಸುಂದರ ನೀರಿನ ಬುಧರ್ ಅದೇ ಸುಂದರ. ಎಸ್, ಈರು 8 ವರ್ಷದಂಚಿ ಒಂಜಿ ಕ್ಯಾಂಟೀನ್ ಶುರು ಮಾಡ್ತಾರೆ. ಒಂಜಿ 38 ಮುಟ್ಟ 38 ವರ್ಷದಂಚಿ ಈ ಒಂದೇ ಜಾಗಡುಲ್ಲ ಅಂತ ಬ್ಯಾತೆ ಒಳ್ಳೆ ಐದು ಮೇನ ಹೋಟೆಲ್ ಇತ್ತೆ ಬೇಲೆಗೆ ಸ್ವಲ್ಪ ರಾಮಭವನ ಹೋಟೆಲ್ ಅದು ಒಂಜಿ 13 ವರ್ಷ ಸ್ವಲ್ಪ ಕೆಲಸ ಮಾಡಿದೆ. ರಾಮಭವನ ಹೋಟೆಲ್ 13 ವರ್ಷ ಕೆಲಸ ಮಾಡ್ತದೆ. ಇರು ಅವರದ್ದು ಬೊಕ್ಕ ಇಡೆ ಬರ್ತದೆ 8 ವರ್ಷ ಇದೇ ಬರ್ತದೆ ಒಂಜಿ 38 ಅಂಡ್ 38 ವರ್ಷ 38 ವರ್ಷದಿಂಚಿಲ್ಲ ಒಂದೇ ಫುಡ್ ಮಲ್ತಂದಿಲ್ಲರ ಅತ್ತು ದುಂಬುದಲ್ಲ ಬೇತೆ ಫುಡ್ ಮಲ್ತಂದಿರ್ತಾರೆ. ಬೇತದಲ್ಲ ಉಂಡೆ ಉಂಡೆ ಬೇತದಲ್ಲ ನಾನ್ ವೆಜ್ ಐಟಮ್, ವೆಜ್ ಇಜ್ಜಿ ಮುಲ್ಪ ಅದೇ ಅದು ವೆಜ್ ಬಂದಾಗ ಉಂಡೆ ಬಟಾಟೆ ಮಡೆ ವೆಜ್ ಅಂಡ ಇಡೀ ಕೆಲವರಿತ್ತೆ ವೆಜ್ ದಾಗ ಬತ್ತೆ ಕಲೆ ಚೂರು ಬಂಗ ಪುಣ ಅಂತ ಅಂಜದಾಲಜ್ಜಿ ವೆಜ್ ತೊಂಬೇರು ನಾವು ಎಂಗ್ಲೆ ತೆತ್ತಿ ಐಟಮ್ ಬರ್ತಿ ಬೇತೆ ಐಟಮ್ ವೆಜ್ ಇಲ್ಲ, ನಾನ್ ವೆಜ್ ಇಲ್ಲ, ರಡ್ ಇಲ್ಲ ಉಂಟು. ಬೊಕ್ಕ ಚಕ್ಕುಲಿ ಗಿರ್ಮಿಟ್ ಒಂದು ಪೇರು ಅವು ವೆಜ್ ಇಲ್ಲ ಉಂಡು, ನಾನ್ ವೆಜ್ ಇಲ್ಲ. ಚಕ್ಕುಲಿ ಗಿರ್ಮಿಟ್ ನಾನ್ ವೆಜ್. ಓಕೆ ಸರಿ. ಇನ್ನ ತಿಂಡಿ ಏನೇನ ತಿಂಡಿ ಬರೋಂಡು ಇನ್ನು ತಿಂಡಿ ಫಸ್ಟ್ ಬತ್ತೊಂಡೆ ಬಟಾಟೆ ಬಡೆ, 5 ಚಟ್ಟಂಬಡೆ, 5 ತೆತ್ತಿದ ಬೋಂಡ, 5 ಬೊಕ್ಕ ಗಟ್ಟಿ ಬಜೆ ಗಿರೆಂಗದ ಅಂದ್ 5 ಬೊಕ್ಕ ನೆಲಕಡಲೆ ಬೀಜ, 5 ಬೊಕ್ಕ ಅವು ಖಾಲಿ ಹಣ್ಣು ಕೂಡ ನೀರುಳ್ಳಿ ಬಜೆ ಮಲ್ಕೊಂಡೆ ಬೋಡಾಂಡ ಎಂಚ ಬೋಡು ಅನುಕೂಲ ಗಿರಾಕಿ ಜಾಸ್ತಿ ಇತ್ತಂಡ ಒಂಜಿ ಹೂವಣ್ಣ ಮಲ್ತೊಂದು ಮಲ್ಪ ಇಷ್ಟ ಈನಣ್ಣ ಮಲ್ತೊಂದು ಬತ್ತಿನ ಗಿರಕಿಲೆಗೆ ಯಾಪಲ ಇರ್ಪಿರ ಗಡ ಬಿಡು ಅದೇ ಈನಾಳ ಮಲ್ತ ಅಕಲೆಗೆ ಒಂಜಿ ಬಂಜಿ ಫುಲ್ ಮಲ್ತ ಗಡ ಬಿಡುವ ಎಡ್ಡೆನೆ ಮಲ್ತು ಎಡ್ಡೆನೆ ಮಲ್ತು ಬೋಕ ಇರ್ನ ಕಾಂಡೆ ಉಂಡೆ ಓಪನ್ ಅತ್ತ ಬಯ್ಯ ಗುಂಡೆ ಎನ್ನ ಕಾಂಡೆ ಬತ್ತ ದಾಲಜ್ಜಿ ಕಾಂಡೆ ಮತ್ತೆ ನೀರು ಮತ್ತೆ ಸೆಟ್ಟಿಂಗ್ ಮಲ್ತಿದ್ದೆ ಮತ್ತೆ ರೆಡಿ ಮಾಡ್ತಿದ್ದು ಹೋಪಿನಿ 3:45 ಬರ್ತು.
ಮೂಜೆ ಮುಕ್ಕಾಲು ಇಡೆ ಬರ್ಪಾರು ಅಪಂಡ ಇರ್ನ ಓಪನ್ ಕರೆಕ್ಟ್ ಒಂಜಿ 4 ಗಂಟೆ ಅಂದೆ ಕರೆಕ್ಟ್ 4 ಗಂಟೆಗೆ ಓಪನ್ 5 ಗಂಟೆಗೆ ತಿಂಡಿ ಸ್ಟಾರ್ಟ್ 5 ಗಂಟೆಗೆ ತಿಂಡಿ ಸ್ಟಾರ್ಟ್ 5 ಗಂಟೆಗೆ ತಿಂಡಿ ಸ್ಟಾರ್ಟ್ ಆಯ್ನ 7 ಗಂಟೆ ಮುಟ್ಟ ಇಪ್ಪಾರು ಅವು ಸಾಧಾರಣ 9:15 ಮುಟ್ಟು ಒಂದೇ ಐಟಮ್ ಒಂದೊಂದೇ ಮಲ್ತೊಂದು ಇರು ಜಾಸ್ತಿ ಒಂದು ವರ ಸ್ಟಾಕ್ ಸ್ಟಾಕ್ ಮಲ್ತು ಒಂದೊಂದೇ ಖಾಲಿ ಆಗ್ಲಕ್ಕ ರಫ ಒಂತೆ ಚಟ್ಟ ಮಡೆ ಮಲ್ಪನು ಒಂತೆ ಗಟ್ಟಿ ಬಜ್ಜೆ ಮಲ್ಪನು ಒಂತೆ ಕಡಲೆ ಮಲ್ಪನು ಒಂತೆ ಚಟ್ಟಂಬಡೆ ಒಂದೊಂದೇ ಮಲ್ತೊಂದು ಅದು ನಮಗೆ ಗಿರಾಕಿರಲಿಲ್ಲ ಫ್ರೆಶ್ ಉಪ್ಪುಂಡು ಓ ನಮ್ಮ ಏನೇ ದೀದ್ ಆ ಒಂಜಿ ಚಪ್ಪೆ ಅದು ತಿನ್ಪಿನ ಇಟ್ಟಿರಲ್ಲ ಐದು ಗಂಟೆ ಸ್ಟಾರ್ಟ್ ಮಾಡ್ತೇನೆ ಒಂದೊಂದೇನೆ 9 ಗಂಟೆ ಮಟ್ಟ ಮಲ್ತೊಂದೇ ಇರು ಒರಿ ಒರಿ ತೆಂಗಿರು ಇರಲ್ಲ ಒಂದು ತಿಂಡಿ ಮಲ್ಪಿ ಅವರಿ ಅರ್ನ ಬುಧರ್ ಅವು ರಾಜಣ್ಣೆ ಬಂದು ರಾಜಣ್ಣೆ ಆರ್ಲ ಮುಲ್ಪದಾರೇನೆ ನಾನು ಹೆಂಗ ಎನ್ನು ಬಿಡಿದ್ದೀನಿ ಮೆಗ್ಗೆ ಬಾವೆ ಒಂಜೇ ಕುಟುಂಬದಾಗಲಿ ಇತ್ತನ ಒಂಚೂರು ಬಲ ಜಾಸ್ತಿ ಇರ್ನ ಇರ್ಲು ಅಲ್ಪ ಎಣ್ಣೆಯಲ್ಲಿ ಡೈನಾ ಥಿಯೇಟರ್ದ ಕೈತಾರ ಕಸ್ತೂರ್ಬಾ ನಗರ ಓಕೆ ಇರ್ನ ಇಲ್ಲದ ಬಗ್ಗೆ ಅನ್ಪಿನ ಇರಿಗೆ ಎಜ್ಜೆ ಜೋಕುಲು ಎಂಚೇರ್ನ ಒಂಜಿ ಫ್ಯಾಮಿಲಿ ದಳ ದೇವರ ದೇಡ್ತಲ್ಲ ತೊಂದ್ರೆ ಜಂಕೆ ದೇವರೆಡ್ಡೆನೆ ಮಲ್ದೇರು ಪೂರ ವಿಷಯ ಇಲ್ಲ ಖಂಡಿತ ಅಂದೆ ಬೊಕ್ಕ ಜೋಕುಲು ಮೂಜಿ ಆಣು ಒಂಜಿ ಪುಣ್ಣು ಈನ ಮಲ್ತೊಂದಲ್ಲಿ ಇರಕಲ್ಲ ಅಗಲು ಮಗಲು ಹಿಂದೆ ನನಗಡೆ ಒಂಜಿ ಕಿನ್ಯ ಚಾತ ಕ್ಯಾಂಟೀನ್ ಮಲ್ತೊಂದು ಮರ್ಮೆ ಅಂದೆ ಮಗಲೇನ ಕಂಡನೆ ಒಟ್ಟಿಗೂ ಮಲ್ತೊಲ್ಲೇರು ಅಲ್ಪ 5 ಬೊಕ್ಕ ಮಗೆ ಫಾಸ್ಟ್ ಫುಡ್ ಮಲ್ತೊಲ್ಲೆ ಡ್ಯಾನ್ ಅಲ್ಪ ವೀಕ್ಷಕರ ನಿಖಲ್ ತೂದಿಪ್ಪಾರ ಎಂಕ ಒಂಜಿ 2ನೇ ಎಪಿಸೋಡ್ 3ನೇ ಎಪಿಸೋಡ್ ದಾನೆ ಮಲ್ದಿತ್ತ ರಾಜೇಶ್ ಫಾಸ್ಟ್ ಫುಡ್ ಬಂದು ಅವು ನಮ್ಮ ಡ್ಯಾನ್ ಅಲ್ಪ ಬರ್ಕೊಂಡು ಅವು ಮೆರ್ನ ಮಗೇನೆ ಇನಿ ನಮ್ಮ ಅರ್ನ ಪಪ್ಪ ನಡೆವೈದ ಮಗನ ಸುರುಗ್ಗೆ ತಂದು ಬೊಕ್ಕೈನಿ ಪಪ್ಪನ್ ಇಂಟರ್ವ್ಯೂ ಮಲ್ತದ ಅರ್ನ ಒಂಜಿ ಇದೇ ಪಂಡ ಆತ ಮಲ್ಪುಡು ಅಂದ ಆತ ಕಲ್ಪುಡು ಪಂದಾಂಡ ಈ ಕಾರಣ ಪಪ್ಪ ಅದೇ ಪಪ್ಪ ಒಂಜಿ ಸ್ಟ್ರಾಂಗ್ ಆದ ಪೂರ ಅರೆಗೆ ಒಂಚೂರು ಐತ ನಾಲೆಜ್ ಕೊರ್ದು ಆರ್ ಕಲ್ಪನೆ ಇಟ್ಟು ಇನ್ನು ಅವ್ಲು ಒಂಜಿ ಪಾರ್ದು ಆರು ಗತ್ತದು ಉಸುದೇರು ಕರೆಕ್ಟ್ ಅದೇ ಎಸ್ ಬೊಕ್ಕ ಸುಂದರಣ್ಣ ಇನ್ನು ಕೂಡ ನಿಮಗೆ ಕುಡೊಂಜಿ ಮಗೆ ಒರಿ ಟೆಂಪೋ ಬಿಡೋದಿಲ್ಲ ಟೆಂಪೋ ಒಂಜಿ ರಿಕ್ಷಾ ಪೂರ ಊಡೆ ಉಲ್ಲರ ಪೂರ ಒಟ್ಟಿಗೆ ಒಂಜೇ ಇಲ್ಲಡು ಕೂಡು ಕುಟುಂಬ ನಿಗಲ್ಲ ಹೊರಲು ಗಂಟದ ಸಂಸಾರ ಅದೇ ಅವಟ್ ಕುಡೋರಿ ಮಗೆ ಒಂದು ಫ್ರಿಜ್ ಇದ ಎಸಿ ಇದ ಬೇಲೆ ಮತ್ತೆ ಮಾಡ್ತಾರೆ ಆಯ್ತು ಬೇಲೆ ಮಾಡ್ತಾರೆ ಎಂಚ ನಮ್ಮ ಇಲ್ಲಡು ಇರ್ನ ಈ ಬಿಸ್ನೆಸ್ಗೆ ಈ ಕ್ಯಾಂಟೀನ್ಗೆ ಎಂಚ ಇರಿ ಹೋಪ್ಸ್ ಉಂಡು ಪಂಡ ಇಲ್ಲಡು ಕೆಲವರಿಗೆ ಅಸಮಾಧಾನ ಹಾಕೊಂಡು ವರ್ಷಿ ಏತು ಬೆನ್ಕುನಿ ಇರೇ ಪ್ರಾಯ ಇಜ ಇಲ್ಲಡು ಕುಲ್ರೆ ಅಪ್ಪಜ ಅಂಚದಲ್ಲ ಅತ್ತೆ ಪನ್ನಗ ಜೋಕು ಬಂದ್ ಬೇರೆ ದನ ಇರ್ದಲ್ಲ ಬೇಲೆ ಮಲ್ಪೊಡೋದು ಇಜ್ಜಿ ಆಂಡಲ್ಲ ನಮಗ ಸರಿ ನಮ್ಮ ಗಟ್ಟಿ ಒಂದು ಕೈಕಾರ್ ಗಟ್ಟಿ ಇಪ್ಪ ಮುಟ್ಟ ನಮ್ಮ ಬೇನೋಡೆ ಅದೇ ಐಕಿತನ ಫಲ ಓಲೆ ಇಲ್ಲಡು ಕುಲ್ದು ಕುಡಲ ನಮ್ಮ ಆರೋಗ್ಯ ಹಾಳಪ್ಪಿನ ಎಡ್ಡೆ ಆಪುಜಿ ಅವೇರ್ದು ನಮ್ಮ ಎಡ್ಡೆ ಒಂಜಿ ಗಟ್ಟಿ ನಮ್ಮ ಕೈಕಾರ್ ಎಡ್ಡೆನ ಗಟ್ಟಿ ಇಪ್ಪ ಮುಟ್ಟ ಬೆಂದು ನಮ್ಮ ಅಕಲೆ ಎದುರ್ಲ ಒಂಜಿ ಯಾನ್ಲ ಬೆನೊಂದುಲ್ಲೆ ಮಗೆ ಬೆನ್ನಕನೆ ಅಮ್ಮೆರ್ಲ ಬೆನೊಂದುಲ್ಲೇರಿಯಾ ಅವ್ಲ ಒಂಜಿ ಅಕಲೆ ಹೆಮ್ಮೆ ಅದೇ ಬಾರಿ ಬೊಕ ಸುಂದರಣ್ಣ ಇರ್ನ ಈ ಮುಲ್ಪದ ಸ್ಪೆಷಲ್ ಆದ ತಿಂಡಿ ಬನ್ನಿ ಏನಡ ಬ್ರೆಡ್ ಮಸಾಲೆ ಉಂಡು ಬೊಕ್ಕ ಎಗ್ ಬುರ್ಜಿ ಉಂಡು ಬೊಕ್ಕ ಎಗ್ ಚಿಲ್ಲಿ ಉಂಡು ಮೊಟ್ಟೆದ 5 ಬೊಕ್ಕ ಆಮ್ಲೆಟ್ ಹಾಫ್ ಆಯಿಲ್ ಪೂರಲ್ಲ ಬೊಕ್ಕೊಂಜಿಗೆ ಉಂಟು ಇತ್ತೆ ಬತ್ತಿನ ಗಿರಕ್ಕೆ ಏರೇ ಬತ್ತ ಕುಲ್ಲಾಡು ಮೂರು ಆಕಲಿಗೆ ಇರೋ ಇಂಚ ಕೈಪಾರ್ದು 4 ಕಡ್ಲೆ ಕೊರ್ಪಾರಿಗೆ ಅಂದೆವು ದೇಪಣ ಎಕಡೊಂಜನ ಬಂಡೆ ಇಂಕ ಹೌದಾ ಈಗ ಅವು ದೇಪಣ ಟೈಮ್ ಪಾಸ್ ಪನ್ನ ಎಮ್ಮಲ್ ಒಂಚೂರು ತಿಂಡಿ ಆನಾಗ ಒಂಚೂರು ಲೇಟ್ ಆಪನ ಒಂಜಿ 5 ನಿಮಿಷ ಕುಲ್ಲೆ ಅನ್ನಿ 2 ಕಡ್ಲೆ ಒಂಜಿ 2 ಅವು ಕೊರ್ನೇಟಿ ಎಂಗ್ಲೆ ದಾಲ ಇಟ್ಟಲ್ಲ ಲಾಸ್ ಆಪುಜಿ ಅವು ಬತ್ತಿನ ಕಲೆಗಳು ಒಂಜಿ ಎಡ್ಡೆ ದೇಪಣ ಮೊಬೈಲ್ ಪತ್ತೊಂದ ಎರಡೆರಡು ಇನಿನ ಪಾತ್ರೆ ಕುಲ್ ನೆಟ್ಟಿರ್ಲ 2 ಕಡ್ಲೆ ಬಾಯಿ ಬಾರದಿಂದ ಕೊಂಚ ಕಲೆ ಖುಷಿ ಆಪು ಸುಂದರಣ್ಣೆ ಪೋಯ್ ಕೂಡ್ಲೆಗೆ 2 ಕಡ್ಲೆ ಕೊಡ್ಬೇರು ಅವೇ ಒಂಜಿ ಖುಷಿ ಸುಂದರಣ್ಣ ಇತೇರು ದುಂಬು ಈ ಒಂಜಿ ದುಂಬು ರಾಂಬೌಂಡ್ ಇತ್ತಾರೆ ಏತ ವರ್ಷ 5 ಬೊಕ್ಕ ಏರು ಈ ನಮ್ಮ ಕ್ಯಾಂಟೀನ್ ಮಲ್ತಾರೆ ಬಂಡರ್ ಅವೇ ದುಂಬು ಇರ್ನ ಒಂಜಿ ಬಾಲ್ಯ ಜೀವನ ಎಂಚೆತ್ತನು ಈರಿಗೆ ಈಗಿನ ಕನಸಿತ್ತನು ದೇವನ್ ಇವ್ರಿಗೆ ಎನ್ನದಾರ ಇಜ್ಜರ ಬಂದು ಹಿಂಗೆ ಗೊತ್ತುಜ್ಜಿ ಈ ಒಂಜಿ ಏನು ಕ್ಯಾಂಟೀನ್ಗೆ ಬರ್ಪೆ ಈ ಒಂಜಿ ಹೋಟೆಲ್ ಬಿಸ್ನೆಸ್ ಕಲ್ಪೆ ಬಂದು ಅವು ಗೊತ್ತುಜ್ಜಿ ಅಂಡ್ ಎಂಚೆತ್ತನು ಇರ್ನ ಒಂಜಿ ಲೈಫ್ ಅಣ್ಣ ಸುರುಟು ಯಾವ ಹೋಟ್ಲು ಬೇಲೆ ಮಲ್ತು ಬೊಕ್ಕ ಮದ್ನಾಯಿ ಬೊಕ್ಕ ಇಂಕ್ ಅದು ಊಡು ಸೆಟ್ಲ್ ಅವರ ಮನಸ್ಸಿತ್ತಿಲ್ಲ ಆಂಡಲ ಬೊಕ್ಕ ದುಂಬು ಒಲ್ಪ ಇರ್ತಾರೆ ಇದು ಯಾನು ಊರುಡೆ ಮತ್ತು ಒಂಚೂರು ಮತ್ತು ಸಾಗೋಳಿದ ಬೆನ್ನಿದೇವೆಲ್ಲ ಮಾಡ್ತಾ ಇರ್ತಾರೆ ಬೊಕ್ಕ ದಾದಾನೆ ಇಂಕ್ ಮೂಲೆ ಎಂಜಿ ಸಟ್ಲ ಹೊಡೆದು ಬಂದು ಈ ಊರುಡೆ ಮನಸ್ಸನೆ ಎನ್ನ ಸ್ವತಃ ಊರು ಕೆರುವಾಶೆ ಕಾರ್ಕಳ ಕೆರುವಾಶೆ ಎನ್ನ ಊರಿಲ್ಲಿ ಅಲ್ಪಾರ್ಧ ಬತ್ತದೀರು ನಮ್ಮ ಉಡುಪಿಗೆ ಸೆಟ್ಲ್ ಆಯ್ರು ಉಡುಪಿಗೆ ಮೂಲೆ ಸೆಟ್ಲ್ ಅಂದ್ರೆ
ಬೊಕ್ಕ ಬಾಲ್ಯ ಪೂರ ಎಂಚ ಇರ್ತಾನೆ ಇರ್ ಜೋರ ಇರ್ ಪಾಪನ ಎಂಚ ನಮ್ಮ ಅಂಚದ್ದು ಕಿನ್ನಿಡ್ ಬಕ್ಕಲ್ಲ ಒಂಜಿ ಮಾತೆರಡಲ ಒಂಜಿ ದಲ ಕಡಕಡುವಲ ಪಾತೆರ್ನಿಜಿ ಒಂದು ಇಂಚೆನೆ ಕುಸಾಲಡೆ ಗಮ್ಮತ್ ಬತ್ತಿನ ಕಲ ಎತ್ತಿಡು ಮೋಕೆ ಜಾಸ್ತಿ ಮೂವಕ್ಕೆ ಏರೆಲ್ಲ ಒಂಜಿ ಬೇನೆ ಮಲ್ತ ಕಡಬುಟ್ನ ಜನ ಅದೇ ಬಂದಿರ ತೂವನೆ ಗೊತ್ತಾಪ ಅತ ಅಗುಲು ಪಾತೆರ್ ಜನರಿಂದಲ್ಲ ಎಂಕು ಪಾತೆರ್ದು ಬಲೆ ಎಂಚೋಲ ನಮ್ಮ ದೇಪಂಡ ಈ ಬ್ಯಾರೆ ಮಲ್ಕನ ಕಲ ನಮ್ಮ ಲಕ್ಷಣ ಅಂಚೆ ಪೋಟು ದೇಪಂಡ ಏರೆ ಬಾಡ್ ದಾದ ಬೋಡನ್ನ ಅಲೆ ತೆಗಿರಿ ತೆಗಿ ಅಲೆ ದಾದ ಬೋಡನ್ನ ಕೇನ್ ಅವ್ವೆ ಒಂಜಿ ಪೂರ್ಲ ನಂಕ ಅದ ನಂಕ ಅಕಲ್ ಬತ್ತು ಆ ಬಿಚ್ಚುಡು ಬತ್ತ ಇಡಲ್ಲ ವರ ಅಕಲ್ ಒಂಜಿವ ಪೂರ್ವದ ಪಾತ್ಯರನೆ ಎಂಕ್ ಮನಸ್ಸು ಜಿಂಜಿಂಡು ಬಂತಿನ ಒಂಜಿ ಖುಷಿ ಕರೆಕ್ಟ್ ಸರಿ ಸುಂದರನ ಇತ್ತೆ ಈರ್ನ ಕ್ಯಾಂಟೀನ್ ಕೆಲವೇರು ಬಿಚ್ಚದಕಲ್ಲ ಬರ್ಪೇರು ಗಮ್ಮತ್ತಕಲ್ಲ ಬರ್ಪೇರು ಅದೇ ಕುಟ್ಟನಕಲ್ಲ ಬರ್ಪೇರು ಕುಟ್ಟನ್ನಕಲ್ಲ ಬರ್ಪೇರು ಖಂಡಿತ ಅದೇ ಅಂಚಿನ ಓಲ ಬಿನ್ ನಮ್ಮ ಕ್ಯಾಂಟೀನ್ ನಡೆದಂಡ ಇದ ಮುಟ್ಟ ಇತ್ತು ಸಮಯ ಸಮಸ್ಯೆ ಬೇಜಾರ ಆಪಿನ ಇದ ಮುಟ್ಟ ಕ್ಯಾಂಟೀನ್ ಇಜ್ಜಿ ಅದೇ ಅವು ಬರ್ಪಿನ ಲಜ್ಜಿ ನನ್ನ ಬರ್ರೆಗ್ಲ ಖುಷಿ ಆತಿನ ವಿಚಾರದ ಅಲ್ಲ ದೇಪಂಡ ಇರ್ನ ಒಂಜಿ ಕ್ಯಾಂಟೀನ್ ತಿಂಡಿ ತಿಂದು ಪಾರ್ಸೆಲ್ ಪಸೋದು ಏರ್ಲ ಒಂಜಿ ಸುಂದರಣ್ಣ ಮಾಲ್ದಿನ ತಿಂಡಿ ಸೂಪರಿಯೇ ನಾನು ಕುಡಲ ಪಸಂ ಪೋಯ ಏನು ಬುಡಿದಿಗ್ಲ ಪಸೋಯ ಜೋಕ್ಲೆಲ್ಲ ಪಸಂ ಪೋಯ ಇಲ್ಲ ಬರಿತಕಲೆಲ್ಲ ಪಸಂ ಪೋಯ ಅಂಚಿನ ಕ್ಷಣ ಒಂಜಿ ಆತಂಡ ಅಂದ ಅವು ಪನ್ಪೇರು ಭಾರಿ ಎಡ್ಡೆ ಹತ್ತು ಮಾತ್ರ ಪನ್ಪೇರು ಮಾತಾಡಲ್ಲ ಇದು ಮುಂದೆ ಪತೋಯಿನಾಗಲ್ಲ ಇಲ್ಲದಾಗಲ್ಲ ಬರಣಿಗೆ ತಿಂಡಿ ತಿಂತೆ ಮಾತ್ರ ಭಾರಿ ಎಡ್ಡೆ ತಿಂಡು ರುಚಿ ಇತ್ತಂಡು ನಾನು ಸ್ವಲ್ಪ ಬರ್ಪಾಯಂಗುಲು ಪಂಜ ಪನ್ಯಾಗುಲು ಉಳ್ಳೇದು ಒಂಚೂರು ಜಾಸ್ತಿ ಎಲ್ಲ ಕುಡ್ದು ಹೋಗ್ತಾರೆ ಅಂದ್ರೆ ತೊಂದರೆ ಲಾಯ್ಕ ಆದ ಏನಿದೆ 100 ರೂಪಾಯಿ ಬಗ್ಗೆ 200 ರೂಪಾಯಿ ಅಂಜದಲ್ಲಿ ಅಂಡ ಕೊಲ ಇತ್ತೊಂಜೆ ಒಂಜಿ 120 ರೂಪಾಯಿ ಬಿಲ್ ಅಂಡ ಒಂಜಿ 10 ರೂಪಾಯಿ ಜಾಸ್ತಿ ಕೊಡ್ನ ಉಂಡು ಭಾರಿ ಕಮ್ಮಿ ಮಾತ್ರ ಕಮ್ಮಿ ಜಾಸ್ತಿ ಬರ್ಪೆ ಅಂಚಿ ಗಿರಿಗೇರ್ಲ ಕಾಸು ಕೊರಂದೆ ಪೋತಿನ ಸಂದರ್ಭ ಉಂಡ ಇದೆಲ್ಲ ಜಾಸ್ತಿ ಬಿಟ್ಟಲ್ಲ ಒಂದೇ ಪುನಪ್ಪ ಕೆಲವು 50 400 ಎಲ್ಲ ಬರ್ಕೊಂಡು ಗೊತ್ತಂಡೆ ಭತ್ತದ ಸಮ ತಿನ್ಪೇರು ಕಾಸಿಲ್ಲ ಅಣ್ಣ ನಾಳೆ ಕೊಡ್ತೇನೆ ಅಣ್ಣ ಪಂದ್ ಬೋತಿನ ವಿಷಯದಲ್ಲಿ ನಡೆದಣ ಇದೆಲ್ಲ ಉನ್ನೆಟ್ಟದಲ್ಲ ಅಣ್ಣ ಕೆಲವು ಯಾನು ಇತ್ತೆ ಬರ್ಪೆ ಜನ ಎಲ್ಲ ಬರ್ಪೆ 2 ದಿನ ಮುಡ್ದು ಕೊರ್ಪೆ ಕೆಲವು ಪಂಚ ಉಳ್ಳೇ ಉಂಡು ಅವು ಬೈಜಿ ಅವು ಕೆಲ ಬರ್ಪು ಅಂಚಿನ ಕೆಲ ಮತ್ತೆ ಭಾರಿ ಕಮ್ಮಿ ಕಮ್ಮಿ ಆಂಡಲವೇ ನಮ್ಮ ಮನಸ್ಸಿದು ಉಂಡ್ರೆ ಯಾರ ಮನೆ ಮಗ ಇಪ್ಪು ಒಂಜಿ ಎಡ್ಡೆನ ಅತ್ತ ಹಾಳ ಸುಖನ ಅವು ಮಾತೆಲ್ಲ ಮದ್ದಲ್ಲ ನೂದೆದಲ್ಲ ಒರಿ ಇರುವೆರಿಂಚ ಬೊಕಿತ್ತೆ ನಮ್ಮ ಅಪ್ಪಗರ ಲಾಕ್ಡೌನ್ ಆಂಡ್ ಪೂರ ಸಂದರ್ಭ ಮದಗಿರಿ ಏನು ಮಾಡ್ತಂದಿತ್ತಾರೆ ಅಪ್ಪಗದ ಅಂಚಿತ್ತಿನ ಪರಿಸ್ಥಿತಿ ವಾ ಮನುಷ್ಯಗಳ ಬಲ್ಲಿ ಅವು ಬೇಜಾರು ಇಡೀ ನಮ್ಮ ದೇಶಗ ಬೈದಿನ ಬೇಜಾರು ಪನ್ನಗ ಇಲ್ಲಾಡು ಕುಲ್ಲುಂಡಲ್ಲ ಏತು ಒಂಜಿ ದಿನ 2 ದಿನ ಒಂಜಿ 10 ದಿನ ಕುಲ್ಲಲಿ ಒಂದು ಒಂಜರ ತಿಂಗಳು ಇಲ್ಲಡ ಅವು ಅಂಚಿತ ವಾ ದೇಶೋಡ್ಲ ಬರಬಲ್ಲಿ ನಮ್ಮ ಮನುಷ್ಯ ದೇವರು ಅಂಚಿತ ಭಂಗ ಕೊರಬಲ್ಲಿ ಅದೇ ಬಾಕಿ ಇರ್ನ ಹವ್ಯಾಸದಲ್ಲ ಉಂಡ ಇರು ಇಟ್ಲ ಈ ಕ್ರಿಕೆಟ್ ಗುಬ್ಬು ನೆಟ್ಟಾವಡು ಈ ಒಂಜಿ ಕಲಾವಿದೆ ಆದ ದಾಲಾಂಡ ಉಂಡ ಇಜ್ಜಿ ದಾಲಾಜಿ ಇರ್ನ ಖಾಲಿ ಬೆನ್ಪಾಟಿಗೆ ಜೀವನ ನಾಟಕ ಇದೆಲ್ಲ ಹಿಂಗೆ ಯಾವತ್ತು ಇತ್ತು ತೂವರೆ ಬೋಪಾರ ಅವಲ ಬೋಡತೆ ಖಾಲಿ ಬೆಂದು ಕುಳ್ಳ ಅವು ಹೋಪಿನ ತೋರಣ ನಾಟಕ ಅಥವಾ ದೇವಸ್ಥಾನಗೂ ಮತ್ತೆ ಪೋದು ಬರ್ಪ ಮಾತ ಪೂರ ಒಂದು ಫ್ಯಾಮಿಲಿ ಪೂರ ಒಟ್ಟಿಗೂ ಸರಿ ನಮ್ಮ ಈ ಕ್ಯಾಂಟೀನ್ ಇತ್ತೆ ದಿನದ ಡೈಲಿ ದಿನಲ ಓಪನ್ ಉಂಡ ಅತ್ತೆ ರಜೆ ಪೀನಿ ಉಂಡ ಎನ್ನ ದುಂಬು ರಜೆ ಮಲ್ಪೇದಿನ ಇಜ್ಜಿ ಇತ್ತ ಸಾರ ಒಂಜಿ 2 ವರ್ಷದ ಬಕ್ಕ ಐತಾರ ಒಂಜಿ ರಜೆ ವಾರೋಡು ಐತಾರದ ದಿನ ರಜೆ ವೀಕ್ಷಕರೇ ಕೇಂಡರದ ವಾರದ ಒಂಜಿ ದಿನ ನಮ್ಮ ಸುಂದರಣ್ಣನ ಕ್ಯಾಂಟೀನ್ ರಜೆ ಇಪ್ಪು ಬೊಕ್ಕದ ಪ್ರತಿ ದಿನಲ ಓಪನ್ ಇಪ್ಪು ನಿಕಲೆ ಕರೆಕ್ಟಾರ್ನ ಫೇಸ್ ಕಟ್ತುಲೆ ದಯಪಂಡ ಕ್ಯಾಂಟೀನ್ಗೆ ಪುದರಿಜ್ಜಿ ಈ ಕೆಲವರು ಸುಂದರಣ್ಣ ಹೋಟೆಲ್ ಬಂತೀರಿ ಸುಂದರಣ್ಣನ ಕ್ಯಾಂಟೀನ್ ಬಂತೀರಿ ಪುದರ್ ಓಂಡು ಕೇಂಡ ಪುದರಿಜ್ಜಿ ಮುಲ್ಪ ಈ ಮೆರ್ನ ಮೋನೆ ತೂದೆ ಬರೋಡ್ ನಿಕಲು ಈ ಲಾಸ್ಟ್ ಇರ್ದು 1 2 3 ಅದೇ ಸುಂದರಣ್ಣ ಮೂಜ್ಞದ ಅಂಗಡಿ ನಮ್ಮ ಲಾಸ್ಟ್ ಇರ್ದು ಮೂಜ್ಞದ ಅಂಗಡಿ ಲಾಸ್ಟ್ ಇರ್ದು ಮೂಜ್ಞದ ಫಸ್ಟ್ ಇರ್ದತ್ತು ಮುಲ್ತೂರ್ದು ಲಾಸ್ಟ್ ಅಲೆ ಊರು ಪೋಪಿನ ಮಾರ್ಗ ಒಂದು ಅಲ್ತಿರ್ದು ಮೂಜಿದ ಅಂಗಡಿ ನಮ್ಮ ವೈನ್ ಬಾರ್ದು ಮೂಜಿದ ಅಂಗಡಿ ವೈನ್ಸ್ ದ ಬರೇಟ್ ಅವ್ ಪಕ್ಕ ಅಡ್ರೆಸ್ ಆಯ್ತಾ ಬೈಟ್ ಬನ್ನ ಎರೆಗ್ಲ ಗೊತ್ತಪ್ಪ ಓ ವೈನ್ಸ್ ಹಿರಣ್ ವೈನ್ ಹಿರನ್ ವೈನ್ಸ್ಗೆ ಓಕೆ ಹಿರನ್ ವೈನ್ಸ್ದ 1 2 3ನೇ ಅಂಗಡಿ ನಮ್ಮ ಸುಂದರಣ್ಣನ ಕ್ಯಾಂಟೀನ್ ನಿಕಲೆ ಹೆಚ್ಚಿನ ಮಾಹಿತಿಗೆ ಬೋರ್ಣ ಅರ್ನ ನಮ್ಮ ಮೊಬೈಲ್ ನಂಬರ್ ಕಾಂಟ್ಯಾಕ್ಟ್ ನಂಬರ್ನ ಎಂಕಲ್ ಟಿವಿದ ಸ್ಕ್ರೀನ್ ಪಾಡುವ ಐಕ್ ಕಾಲ್ ಮಲ್ಪಲೆ ಆ ಕಾಲ್ ಮಾತ್ರಕ್ಕೆ ಏನಿಲ್ಲ ಸುಂದರಣ್ಣ ಒಲ್ಪ ಬಂದು ಬೊಕ್ಕ ಪಾರ್ಸೆಲ್ ಪೂರ ಇತ್ತಂಡು ಸುಂದರಣ್ಣ ಅವುದೆಲ್ಲ ವ್ಯವಸ್ಥೆ ಉಂಡ ನಮ್ಮ ಪಾರ್ಸೆಲ್ ಇತ್ತಂಡ ಕೊರಪಿನ ವ್ಯವಸ್ಥೆ ಇಜ್ಜಿ ಈರು ಕಟ್ಟ ದೀಪಾರ್ ಮೂರು ರೆಡಿ ಮಲ್ ದೀಪಾರ್ ಕೆಲ ಫೋನ್ ಬರ್ಪಿನಾಗ್ಲೂ ಉಂಡು ಫೋನ್ ಮಾಡ್ತದೆ ಕೈಂಡರ್ದ ನಿಕಲ್ ಅಗತ್ಯ ಬೋಣ್ ದೀಪಣ್ಣ ಮುಲ್ತ ಕಡ್ಲೆ
ಬೊಕ ಕೆಲವೊಬ್ಬರು ಐಟಮ್ ಬಾರಿ ಫೇಮಸ್ ಹಿಂದೆ ಗಿರ್ಮಿಟ್ ಚಟ್ಟಂಬಡೆ, ಚಟ್ಟಂಬಡೆ ಆವಡು ಗಿರ್ಮಿಟ್ ಆವಡು ಬೊಕ ಬ್ರೆಡ್ ಮಸಾಲ ಆವಡು ಬ್ರೆಡ್ ಮಸಾಲ ಮಿತ್ತು ಕಡ್ಲೆ ಪೂರ ಬಾರ್ದು ಬರ್ಪೆ ಬಾರಿ ಶೋಕ ಆಪುಂಡು ನಿಕಲ ಬೋಡೆ ಪಂದಂಡ ಫೋನ್ ಮಲ್ಪ್ಲೆ ಆ ರೆಡಿ ಮಲ್ದೀಪೇರು ಆ ನೆನಪದಿಲೆ ಫೋನ್ ಮಲ್ತದ ಮಾತ್ರ ಬರಂದೆ ಕುಲ್ಲೊಚ್ಚಿ ಬಲೆ ಅದೇ ಫೋನ್ ಮಲ್ತದ ಬಗ್ಗೆ ನೆನಪು ಪಂದೆ ಬ್ಯಾತೆ ಓಲ್ಲ ಬೋದಿಗೆ ತೊಂಬೊಪ್ಪಿನಲ್ಲಿ ಒಪ್ಪುಂಡು ಸುಮಾರು ಜನ ಹೆಂಗೆ ಫೋನ್ ಹೊತ್ತು ಪೋಪುಂಡು ತಿಂಡಿ ಪೋಪುಂಡು ಬರ್ಪೇರು ಗೊತ್ತಾರ ಸರಿ ಸುಂದರಣ್ಣ ಇತ್ತದ ಗಾವಡತಿ ಫೋನ್ ಪೇ ಗೂಗಲ್ ಪೇ ಅಂಚೆ ಬರೋಂಡಿತ್ತೆ ಮೊಬೈಲ್ ಖಾಲಿ ಪತ್ತಾರ್ಪಿಜಿ ಕಿಸಿಗೆ ಪರ್ಸ್ ಜೀವನ್ ಬರ್ಪುಜಿ ನಮ್ಮಡದಲ್ಲ ಅಂಚಿನ ಉಂಡ ಉಂಡು ಉಂಡು ಅವಳು ಯಾರು ಇಂಚಪ್ಪ ಮತ್ತು ಒಂಜಿ ಆದಿತ್ಯ ಮೊಲಾಡು ತಲೆ ಅವಲ ಉಂಡು ದಾಲಾಜಿ ನಿಕಲ್ ಆಂಡ 19 ಜೇಡ್ಲ ಒಂಜಿ ವೇಳೆ ಸುರುಕಾದ ಚೆಕ್ ಮಲ್ಪ್ಲೆ ಸ್ಕ್ಯಾನ್ ಮಲ್ತದು ಪೋಪುಂಡ ತೂದು ಬೊಕ್ಕ ತಿನ್ಲೆ ಇಜೆಂಡ ಅವಲಜ್ಜಿ ಒಂದು ಲಜ್ಜಿ ಬಂದ ಕೆಲವು ಅದೇ ಸುಂದರಣ್ಣ ಈತು ಪೂರ ಪಾತೇರಿಯ ಈತು ಪೂರ ಪಂಡರೆ ಆ ಪಂಡ ಯಾನೊಂಜಿ ಇರ್ನ ಕೈ ಚೆಳಕದ ಒಂಜಿ ತಿಂಡಿದ ರುಚಿ ತಿನ್ನೋಡಿ ಅಂತ ಅದೇ ಇರ್ ಎಂಚ ಮಲ್ದರ ಬಂದು ನಮ್ಮ ವೀಕ್ಷಕರೇ ಪವರ್ ಅದ ಮಾತ್ರ ಗೊತ್ತಾಯ್ತು ಸುಂದರಣ್ಣೆ ಮಲ್ದಿನ ತಿಂಡಿ ಅವು ಸಾಕತ್ತುಂಡಿಯ ಬಂದ್ ಅದೇ ಎಂಕಿನ ಕೊರ್ಪರೈತೆ ಒಂಜಿ ಬ್ರೆಡ್ ಮಸಾಲ ಮಲ್ಪು ಎಸ್ ಬ್ರೆಡ್ ಮಸಾಲ ಸುಂದರಣ್ಣೆ ಮಲ್ತಿನ ಬ್ರೆಡ್ ಮಸಾಲ ಎಂಚ ಉಂಡು ಪಂದ್ಯಾನ ತಿಂದು ನಿಕಲೆ ಬಂತ ಓಕೆನಾ ಸರಿ ಸುಂದರಣ್ಣ ಎಂಕೊಂಚ ಬ್ರೆಡ್ ಮಸಾಲ ಪಾಡು ವೀಕ್ಷಕರೇ ಸುಂದರಣ್ಣೆ ನಂಕು ಬೋಡಾಯನ ನಂಕತ್ತು ಎಂಕು ಬೋಡಾಯನ ಬ್ರೆಡ್ ಮಸಾಲ ಪಾರ್ದೆ ತುಕ ಅದನ್ನ ಬ್ರೆಡ್ ಮಸಾಲ ಎಂಚ ಉಂಡು ಪಂದೆ ಅಂತ ತಿಂದು ಬಂತೆ ಸುಂದರಣ್ಣ ರೆಡಿ ಉಂಡತ್ತೆ ಎಸ್ ಮಸಾಲೆ ಬಂಡ ತುಕ ಸುಂದರಣ್ಣ ಒಂಜಿ ಬ್ರೆಡ್ ಮಸಾಲ ತಿಂದೆ ಬೋಡಿ ಮಾತಾದಿಕ್ಕಿಡ್ಲ ನಮ್ಮ ಕೆಲವು ಐಟಮ್ ತಿಂತ ನಮ್ಮ ಈ ಗಲ್ಲಿ ಕುಡುಡು ಅವಲ ಮಹಿಮಾ ಕೊಕೊನಟ್ ಆಯಿಲ್ ದಗಲ ಸ್ಪಾನ್ಸರ್ ತಲೆ ಎಸ್ ಸುಂದರಣ್ಣೆ ಬತ್ತೇರು ಬ್ರೆಡ್ ಮಸಾಲ ತೂಕ ನನ್ನ ಸುಂದರಣ್ಣ ಯಾನು ಬ್ರೆಡ್ ಮಸಾಲ ತಿನ್ನೋಡು ನಮ್ಮ ವೀಕ್ಷಕರೇ ಪೌಡು ಸುಂದರಣ್ಣನ ಬ್ರೆಡ್ ಮಸಾಲ ಎಂಚ ಉಂಡು ಎಂಚ ಟೇಸ್ಟ್ ಬಂದು ಅದೇ ಎಸ್ ತೂಕ ರೈಟ್ ಇಲ್ಲ ಅಡ್ಡೆ ಅದು ಒಂಜಿ ಪ್ಲೇಟ್ ಬಂಡ ಇದೆಲ್ಲ ಮೋಸ ಇಜ್ಜಿನೆಟ್ಟು ಅದೇ ಫುಲ್ಲು ಒಂಜಿ ಕಡಲೆ ಏನ ಪಂಡೆ ಮೂಲು ಬತ್ತುಂಡ ಸುರುಕಾದ ರಡ್ಡು ಕಡಲೆ ಕೊರ್ಪೇರು ಬಂದು ಅವೇ ಕಡಲೆ ಅವು ಕಡಲೆ ಪಾರ್ದು ಬ್ರೆಡ್ ಮಸಾಲ ಮಲ್ತು ಅದೇ ಸಖತ್ತಾಯಿನ ಟೇಸ್ಟ್ ನಮ್ಮ ಸುಂದರಣ್ಣ ನಮ್ಮ ಉಡುಪಿಡು ಕೆಲವು ದಿಕ್ಕು ತಿಕ್ಕು ಆಂಡ ಮೆರ್ನ ಈ ಬ್ರೆಡ್ ಮಸಾಲದ ಒಂಜಿ ಟೇಸ್ಟ್ ಉಂಡದ ಓಲ ದಿಕ್ಕನು ಆತು ಒಂಜಿ ಸೂಪರ್ ಉಡುಪಿಗಂತೂ ಬರ್ತಾರೆ ಅವಲ ಅಲೆಯೂರು ಸೈಡ್ ಡ್ಯಾನ ಥಿಯೇಟರ್ಗಂತೂ ಬರ್ತಾರೆ ಬತ್ತುಂಡ ಖಂಡಿತವಾದ್ಲ ಇವರ ನಮ್ಮ ಸುಂದರಣ್ಣ ಕ್ಯಾಂಟೀನ್ಗೆ ವಿಸಿಟ್ ಕೊರಲೆ ಲೇಪನ್ ಮಸ್ತ್ ಶೋಕ್ ಮಲ್ಪೇವು ಬಾಟಂಬಡೆ ಆವಡು ಚಟ್ಟಂಬಡೆ ಆವಡು ಬೊಕ ಎಗ್ ಬೋಂಡ ಎಗ್ ಚಿಲ್ಲಿ ಬ್ರೆಡ್ ಮಸಾಲ ಬೊಕ ಕಡಲೆ ಗಿರ್ಮಿಟ್ ಪೂರಲ್ಲ ಅವು ನಮ್ಮ ಇಜ್ಜಿ ಬಂದು ಐಟಮ್ಲ ಬೊಕ ಎಕಡರ್ ಪಂಡೇವು ಕಾಲಂಡ ಬೊಕ ಮಲ್ಪುಂಡ್ಲ ಹಿತ ಮಿತವಾದ ಜಾಸ್ತಿ ಮಲ್ಪುಜ ಜಾಸ್ತಿ ಮಲ್ತಂಡ ಹಾಲಾಪ ಬಂತೇನ ಉದ್ದೇಶ ಕರೆಕ್ಟ್ ಆಯ್ತು ದೇಪಂಡ ಈ ಕಸ್ಟಮರ್ನಾಗ ಲಂಚ್ ಮಾಡೋಕೆ ಬೆಚ್ಚ ಬೋರ್ಡ್ ಬೆಚ್ಚ ತಿಂದೆ ಅಭ್ಯಾಸ ಜಂಡ ಇಲ್ಲಪ್ಪ ಸೊನ್ನಾಗ ಅರ್ಧ ಗಂಟೆನ 1 ಗಂಟೆ ಲೇಟ್ ಆಪು ಅಂಚದಿಪ್ಪನಾಗ ಈ ಮುಲ್ತುರ್ದೆ ಬೆಚ್ಚ ಇತ್ತಿನ ತಿಂಡಿನೇ ಪತ್ತಂಪೇಡ ಅವು ಇಲ್ಲದಾಗಲೆಲ್ಲ ಒಂಜಿ ಖುಷಿ ದೇಪಂಡ ಎಲ್ಲ ಕುಡರ ಗಂಟ್ರಿ ಒಂದು ಪೇರು ಅದಾಗ ಸುಂದರನ್ನಾಗಿ ಒಂಜಿ 4 ಮುಕ್ಕಾಲು ಪಾಯ್ದೆಲ್ಲ ಹಾಕೊಂಡು ಕಾರಣ ತಿಂದಿಲ್ಲ ಟೇಸ್ಟ್ ಆಯ್ನ ಡ್ರೆಸ್ ಅದು ಮಾತಕಲ್ಲ ತಿನ್ನೋಡೆ ಬರೋಡೆ ನಿಕ್ಕಲ್ಲ ತೂಪಿನ ಮಾತ್ರ ಸುಂದರನಾಡೆ ಬರೋಡೆ
ವೀಕ್ಷಕರೇ ನೋಡಿದ್ರಲ್ಲ, ಈಗ ಸುಂದರನ ಕ್ಯಾಂಟೀನ್ ನಮಗೆ ಒಬ್ಬರು ಗ್ರಾಹಕರು ಸಿಕ್ಕಿದ್ದಾರೆ. ಕೇಳುವ ಅವ್ರ ಜೊತೆ ಇಲ್ಲಿನ ತಿಂಡಿ ಹೇಗಾಗುತ್ತೆ, ನೀವು ಎಷ್ಟು ವರ್ಷದಿಂದ ಬರ್ತಾ ಇದ್ದೀರಿ, ಎಲ್ಲಾನು ಡೀಟೇಲ್ ಅವರ ಬಾಯಿಂದ ಏನು ಬರ್ತದೆ ಅಂತ ಕೇಳುವ. ಸರ್, ತಮ್ಮ ಹೆಸರು? ರಾಜೇಶ್. ತಾವು? ರಾಜೇಶ್ ಹುಬ್ಳಿ. ರಾಜೇಶ್ ಹುಬ್ಳಿ ಅವರು. ತಾವು ಇಲ್ಲಿ ಏನು ಕೆಲಸ ಮಾಡ್ತಾ ಇದ್ದೀರಾ? ನಾವು ಪೇಂಟಿಂಗ್ ಪ್ಲಸ್ ಗಾರೆ ಮೇಸ್ತ್ರಿ ಎಲ್ಲ ಮಾಡ್ತಾ ಇದ್ದೇವೆ. ಆಲ್ರೌಂಡ್. ಆದರೆ ನಾವು ಸುಂದರನ ಅಂಗಡಿ ಹತ್ರ ನಮ್ಮ ಮನೆ ಎದುರುಗಡೆನೆ ಸುಂದರನ ಅಂಗಡಿ. ನಾವು ಇಲ್ಲಿ 10 ವರ್ಷದಿಂದ ತುಂಬ ಪರಿಚಯ. ಆದರೆ ತಿಂಡಿ ಎಲ್ಲ ಸೂಪರ್. ಆದರೆ ಇನ್ನೊಂದು ವಿಷಯ ಏನು ಗೊತ್ತಾ, ಅವರು ಒಂದೊಂದು ಐಟಮ್ ಹೇಳಿದೆ, ನಾವು ಖಾರ ಬೇಕಂದ್ರೆ ಖಾರ, ಸಿಹಿ ಬೇಕಂದ್ರೆ ಸಿಹಿ, ಅವರೆಲ್ಲ ಐಟಮ್ ಮಾಡಿ ಕೊಡ್ತಾರೆ. ಅದು ನನಗೆ ತುಂಬ ಇಷ್ಟ ಆಗಿದೆ. ಸುಂದರನ್ ಹೌದು ಹಾಯೆಸ್ಟ್. ಅದಕ್ಕೆ ಸುಂದರನ ಹತ್ರ ಹೇಳುವಾಗ ಸುಂದರನ ಏನು ಮಾಡ್ತಾರೆ ಗೊತ್ತಾ, ನಿಮಗೆ ಬೇಕಾದ ತಿಂಡಿ ಅವರು ರೆಡಿ ಮಾಡಿ ಕೊಡ್ತಾರೆ. ಅದು ತಮಗೆ ತುಂಬ ಇಷ್ಟ ಅಷ್ಟೇ. ಇಲ್ಲ, ನಮಗೆ ಖಾರ ಬೇಕಂದ್ರೆ ಖಾರ. ನೀವು ಪ್ರತಿದಿನ ಇಲ್ಲಿಗೆ ಬರ್ತೀರಾ? ಹೌದು, ಡೈಲಿ. ಮನೆ ಎದುರುಗಡೆ ನಮ್ಮ ಮನೆ ಎದುರುಗಡೆ ನನ್ನ ಮನೆ ಎಲ್ಲ ಇಲ್ಲಿಂದ. ಸುಂದರನ ಅಂಗಡಿ. ಆಮ್ಲೆಟ್ ಬೇಕಾ, ಒಳ್ಳೆ ಮೊಟ್ಟೆ ಬೇಕಾ, ನಮಗೆ ಕೆತ್ತಿ ಬೊಂಡ ಎಂತ ಆದ್ರೂ ಸಹ ಅದು ನಮಗೆ ಇಲ್ಲಿಂದ ತಗೊಂಡೋಗ್ತೇವೆ. ತುಂಬಾ ಟೇಸ್ಟ್. ಸಖತ್ತಾಗಿದೆ. ವೀಕ್ಷಕರೇ ಕೇಳಿದ್ರಲ್ಲ, ನಗು ಮುಗದ ಒಂದು ಯಾಕಂದ್ರೆ 10 ವರ್ಷದಿಂದ ನೋಡ್ತಾ ಇದ್ದೇವೆ ನಾವು. ಖಂಡಿತ 10 ವರ್ಷದಿಂದ ಸುಂದರಣ್ಣ ನೋಡ್ತಾ ಇದ್ದಾರೆ ಅಂದ್ರೆ ಈ ಕ್ಯಾಂಟೀನ್ ಎದುರುಗಡೆ ಅವರ ಮನೆ ಅಂತೆ. ಸಂಜೆ ಆದ್ರೆ ಇಲ್ಲಿಗೆ ತಿಂಡಿ ಎಲ್ಲ ತಿನ್ಲಿಕ್ಕೆ ಇವರು ಬರ್ತಾರೆ. ಇವರ ಕುಟುಂಬ ಸಮೇತರಾಗಿ ಬರ್ತಾರೆ. ನೋಡಿದ್ರಲ್ಲ, ನೀವು ಯಾಕೆ ನೋಡ್ತಾ ಇದ್ದೀರಾ? ಬನ್ನಿ ವೀಕ್ಷಕರೇ, ಒಮ್ಮೆ ಸುಂದರನನ್ನ ಈ ಕ್ಯಾಂಟೀನ್ಗೆ ಬಂದು ಭೇಟಿ ನೀಡಿ ತಿಂಡಿ ತಿಂದು ಹೋಗಲೇಬೇಕು. ಭಾರಿ ಶೋಕದ ತಿಂಡಿ ಬ್ರೆಡ್ ಮಸಾಲ ಬಣ್ಣ ನನಗೆ ಪಂಡತೆ ಇಡೇ ಪ್ರತಿ ಊರಿಲ ಬರೋಡಿ ಉಡುಪಿಡಿ ಕೈತಲ್ಲ ಹೊಡೆದು ಓಡ ಓಲೆ ಇಪ್ಪಣ ಆಕಲ್ ಖಂಡಿತ ವಾಡ್ಲ ವರ ಸುಂದರಣ್ಣನ ಬ್ರೆಡ್ ಮಸಾಲ ತಿಂದು ಪೋಡೆನಿಕಲ್ ಗೊತ್ತಂಡ ತೂಪಿನ ಮಾತ್ರ ತುಲಕೊಂಬಲೆ ಸುಂದರಣ್ಣ ಭಾರಿ ಶೋಕ ಆಡ ಇತ್ತೆಂಕ್ ಪರ್ರೆ ನಂಗೆ ಬೋರ್ಡ್ ಅಂಡ ದಾದ ಉಂಡು ಪರ್ರೆ ಬಂದಿರ್ ನನ್ನ ಬರೀಟ್ ಬಾರುಂಡು ಬಣ್ಣೇರಲ್ಲಿ ಹೌದಲ್ಲಜ್ಜಿ ಪನ್ಪುಜರ ಬಂದು ಗೊತ್ತುಂಟು ಅಣ್ಣ ನಮ್ಮ ಮೂಲ ದಾದಾಪುರ ದಿಕ್ಕು ಮೂಲ ಪರ್ರಗ ಎರಡ ವಾರಂಜಿ ವೈಟ್ ಲೆಮನ್ ಕೋಲ ಬೊಕ್ಕ ಲಿಂಬು ಸರ್ಬತ್ ಅವು ಇಲ್ಲಡೆ ಮಲ್ತ ಇಲ್ಲಡೆ ಮಲ್ತ ಅವು ಹೆಂಗ ಏನ ಮಗಲನ್ನ ಖಂಡನೆ ಮಲ್ತ ಆರೆ ಪೂರ ಮಲ್ಪೇರೆ ಹಿರೇಕಂತದ ಇಡೀ ಸಂಬರ್ಪ ಓಕೆ ಇತ್ತೆ ನಮ್ಮ ಕಟ್ಟ ಕಡೆಯದ ಅದಕ್ಕೆ ಏನ್ ಅಂಚಾಂಡ ಈ ತಿಂಡಿಗೆ ರೇಟ್ ಎಂಚುಂಡು ಇದು ಬ್ರೆಡ್ ಮಸಾಲ ಅದ ನಂಗೆ ಬ್ರೆಡ್ ಮಸಾಲ ಬೋಡ ಬ್ರೆಡ್ ಮಸಾಲಾಗೆ ಬ್ರೆಡ್ ಮಸಾಲೆ 35 ಬೊಕ ಇರ್ನ ಪ್ರತಿ ಒಂಜೇ ರೇಟ್ ಉಂಡ ಅತ್ತು ಈ ಚಟ್ಟಂಬಡೆ ಒಂಜಿ ಪ್ಲೇಟ್ ಏತ್ ಬರ್ಕೊಂಡು ಒಂಜಿ ಪ್ಲೇಟ್ ಬನ 10 ರೂಪಾಯಿ 4 ಚಟ್ಟಂಬಡೆ ಮುನ್ನ ಓ 10 ರೂಪಾಯಿ 4 ಚಟ್ಟಂಬಡೆ ತುಲೆ ಏನ್ಲೆ 10 ರೂಪಾಯಿ 4 ಚಟ್ಟಂಬಡೆ ಉಡುಪಿ ಸದ್ಯದ ಮಟ್ಟ ಓಲ ಬರ್ಬುಜಿರು ಸುಂದರಣ್ಣ ಬರ್ಪೀರ್ ಬೊಕ ಇರ್ನ ಅಂಬಡೆ ಪುರಾಂಡ ಬಟಾಟೆ ಅಂಬಡೆ 10 ರೂಪಾಯಿ ಮೂಜಿ 10 ರೂಪಾಯಿ ಮೂಜಿ ಅದೇ ಆವಲ್ವಿ ಅದೇ ಬಂಡ ಕೆಲವು ಹೋಟೆಲ್ ಬಾಟಂಬಡೆ ಒಂಜಿ ಗೊರ್ಪಿನ್ 10 ರೂಪಾಯಿ ಒಂಜಿ ಬಾಟಂಬಡೆ 10 ರೂಪಾಯಿ ಆಂಡ ಇರು ಮೂಜಿ ಗೊರ್ಪ ಒಂಚೂರು ಕಿನ್ನಿ ಮಲ್ತೇನ ಸೈಜ್ ಕಿನ್ನಿ ಐದು ಬೊಕ್ಕ ತೆತ್ತಿ ಬೋಂಡ 20 ರೂಪಾಯಿಗೆ ಮೂಜಿ 20 ರೂಪಾಯಿ ಮೂಜಿ ಓಕೆ ಗಿರ್ಮಿಟ್ ಬಂಡಾರ ಅವು ಈರೆ ಕಲ್ದಿನ ಅತ ಈರೆ ಪುದರ್ ದೀತಿನ ಐಕೆ ಅತ್ತ ಅವು ಗಿರ್ಮಿಟ್ ತಿನ್ನದಲ್ಲ ನಂಗದಲ್ಲ ಗಿರ್ಮಿಟ್ ಬರ್ತೋಣ ಅವು ಪನ್ನಾಗ ಮುಲ್ಪನೆ ಏನು ಒಂಚೂರು ತೆತ್ತಿಗೆ ಮತ್ತ ಕಡ್ಲೆ ಮತ್ತ ಪುರ ಪಾಡ್ದೆ ಯಾನೆ ಒಂಜಿ ಅಂದಾಜಿಡೆ ಕೊರ ಸ್ಟಾರ್ಟ್ ಅಪ್ಪನ ಗಿರ್ಮಿಟ್ದ ಒಂಜಿ ಏನೇ ಗಿರ್ಮಿಟಿನ ಸ್ಟಾರ್ಟ್ ಮಲ್ದಿನ ಸುಂದರಣ್ಣೆ ಅದೇ ಮುಲ್ಪ ಬೇತೆ ಇರ್ಲಾರ್ದು ಉಡುಪಿಡು ತುಲೆ ಕೇಂದ್ರತ ಮೊಟ್ಟೆ ಗಿರ್ಮಿಟ್ ಉಡುಪಿಡು ಮೊಟ್ಟೆ ಗಿರ್ಮಿಟ್ ಪನ್ಪಿನ ಒಂಜಿ ಫುಡ್ದ ಪುದರ್ ಫುಡ್ ಅವಳು ಮಲ್ದಿನಿ ನಮ್ಮ ಸುಂದರಣ್ಣೆ ಅವು ದಾಯ ಮಲ್ದಿರ ಪಂಡ ಆರೆ ಅರ್ನ ಬಾಯಿಡೆ ಪಂಡಿರ್ ದೇ ಪಂಡ ಉಡುಪಿಡು ಇತ್ತಿನ ಕಲೆಗೆ ಬತ್ತಿನ ಕಲೆಗೆ ಪೂರ ನಮ್ಮ ಏನ ಈನ ಸ್ಪೆಷಲ್ ತಿಂಡಿ ಮಲ್ಪುಡು ಪಂದ ಅರ್ನನೆ ಒಂಜಿ ಐಡಿಯಾ ಪೋದು ಆರೆ ಒಂಜಿ ತೆತ್ತಿ ಕಟ್ ಮಲ್ತದು 4 ಚಕ್ಕುಲಿ ಬಾರ್ದು 4 ಕಡ್ಲೆ ಬಾರ್ದು ನೀರುಳ್ಳಿ ಪೂರ ಪಾರ್ದು ಪೂರ ಅದೇ ಒಂಜಿ ಪ್ಲೇಟ್ ಜಿಂಜೆ ಮಲ್ತದು ಕೊರಿಯರ್ ಇರು ಐಕೊಂಜಿ ಇರು ಪುದರ್ದಿಯರ್ ನಾಮಕರಣ ಮಲ್ತಾರ ಗಿರ್ಮಿಟ್ ಬಂದ್ ಅದೇ ಅವೇನು ನಮ್ಮ ರಾಜಶೇರ್ಲ ಮಲ್ತೊಂದಲ್ಲಿ ಅವಲ ಮಲ್ತೊಂದಲ್ಲಿ ಅಂಡ ಸ್ಟಾರ್ಟ್ ಮಲ್ದಿನಿ ಸುಂದರಣ್ಣ ಗಿರ್ಮಿಟ್
ಓಲ್ಕೆಂಡ್ನ ಸುಂದರನ ಗಿರ್ಮಿಟ್ ಕೊಂಡು ಬಾರಿ ಫೇಮಸ್ ಅದೇ ಬೊಕ್ಕ ಇರೋ ರೇಟ್ ಪೂರ ತೆತ್ತಿಗೆ ಹೆಚ್ಚ ಬೇಪನ್ ತೆತ್ತಿಗೆ 10 ರೂಪಾಯಿ 10 ರೂಪಾಯಿ ಒಂದು ತೆತ್ತಿ 10 ರೂಪಾಯಿ ಆಮ್ಲೆಟ್ಗೆ ಸಿಂಗಲ್ಗೆ 15 ಡಬಲ್ಗೆ 30 ಆ ಬ್ರೆಡ್ ಸೇರ್ನ 35 ಸ್ವಲ್ಪ ಜಾಸ್ತಿ ಮೂವ್ ಆಪಿನ ಹೋವು ಇರ್ನ ಪಟ್ಟಿಂಡಿ ಜನಕ್ಕೆ ಕೊಸೋ ಆಪಿನ ಸೆಲೆಯನ್ನ ಚಟ್ಟಂಬಡೆ ಬಟಾಟಂಬಡೆ ಮತ್ತು ಪೂರ ಪಾರ್ಸೆಲ್ ಕಡಲೆಯನ್ನು 2 ಸಾಲ ಮಲ್ಪೆ ಅವಳು ಎಡ್ಡೆ ಪಾರ್ಸೆಲ್ ಹೋಗ್ಕೊಂಡು ಕಡಲೆ ಬೀಜ ನೆಲ ಕಡಲೆ ಮತ್ತೆ ನೀರುಳ್ಳಿ ಪಾರ್ದು ಕೊಡ್ಕೊಂಡು ಪೂರ ಅದೇ ನೀರುಳ್ಳಿ ರೇಟ್ ಜಾಸ್ತಿ ಅವಡು ಕಮ್ಮಿ ಅವಡು ನೀರುಳ್ಳಿ ಪಾಡ್ನ ಕಮ್ಮಿ ಅಲ್ಲ ಪೂಜೆ ಸುಂದರನ ಮನಸ್ಸು ವಿಶಾಲ ಅದೇ ಎರೆಗಳ ಕಮ್ಮಿ ಬಂದ ಇಜ್ಜಿ ಪನ್ಪಿನ ಇಜ್ಜಿ ಎಲ್ಪ 100 ರೂಪಾಯಿ ಆಯ್ತು ನಾಪಗೆಲ್ಲ ಕೊರ್ಪೇದೇನೆ ಕೊರ್ಪರೆ ಅದೇ ಸುಲೆ ಅವು ಏರ್ನ ಒಂಜಿ ಸಾಧು ಸ್ವಭಾವದ ಜನ ನಮ್ಮ ಸುಂದರಣ್ಣೆ ಈಗಲೂ ಖಂಡಿತವಾಗಲ್ಲ ಹೊರ ಭೇಟಿ ಬರಲಿ ವೀಕ್ಷಕರೇ ಸುವಿರತ ಇಂಥ ನಮ್ಮ ಪೊರ್ಲಗಂಟದ ಕಾರ್ಯಕ್ರಮ ಗಲ್ಲಿ ಫುಡ್ ನಮ್ಮ ಸುಂದರಣ್ಣನ ಕ್ಯಾಂಟೀನ್ ವೀಕ್ಷಕರೇ ತುಯರತ ಇಂಥ ನಮ್ಮ ಮಹಿಮಾ ಗಲ್ಲಿ ಫುಡ್ ಬಾರಿ ಶೋಕದ ತಿಂಡಿ ಮಲ್ತೇರು ಇನ್ನು ನಂಗೆ ಬ್ರೆಡ್ ಮಸಾಲ ಮಲ್ತು ಕುರಿಯರು ಸುಂದರಣ್ಣೆ ಮೇರೆದಲ್ಲಿ ಸಾಧು ಸ್ವಭಾವದ ಜನ ಅದೇ ಸುಂದರಣ್ಣ ಕರೆಕ್ಟ್ ಎಸ್ ಯಾಪಲ ಇರೋಂಜಿ ತೆಲ್ತಂದು ಎಪ್ಪೋಡು ಇನ್ನು ಒಂಜಿ ಈ ಜರ್ನಿ ನಮ್ಮ ಕ್ಯಾಂಟೀನ್ದ ಬಾರಿ ಶೋಕ ಅವಡು ದೇಪಂಡ ನಾಲಾತಲ ಇರು ಮಸ್ತ್ ಜನಕ್ಕೆ ನಮ್ಮ ಊಡ ಅವಡು ಪರ ಹೊಡಿತಿನಾಗಲಿ ಪೂರ ಕಡೆಗಳ ತಿಂಡಿ ಕೊರ್ಪು ನಂಚೆ ಅವಡಿಯರು ಅಂಚಿನ ಕಾಸಿಗೆ ತಗೊಂಡು ಕೊರೊಚ್ಚಿ ಬೊಕ್ಕ ಲಾಸ್ ಆಪ ಅವಳು ನಮ್ಮ ಸ್ಪಂದನ ಟಿವಿ ಗಲ್ಲಿ ಫುಡ್ ಉಡ್ಡು ಅರಿಗೊಂದು ಎಲ್ಲೇ ಸ್ಮರಣಿಕೆ ದೇ ಸುಂದರಣ್ಣ ಅವಡು ಮಸ್ತ್ ಖುಷಿ ಆಂಡ್ ಇರಗೆ ದೇವೇರು ನನಲಾತಲ ಎಡ್ಡೆ ಮಲ್ಪಡ ಇಂಚಿನ ಒಂಜಿ ಕ್ಯಾಂಟೀನ್ ನನ್ನ ಕುಡಲ ಒಂಜಿ 2 ಮೂಜಿ ಕ್ಯಾಂಟೀನ್ ಬಾರದು ಏರು ಉಡುಪಿಡೆ ನಮ್ಮ ಸೂಪರ್ ಸ್ಟಾರ್ ಅವಡು ಸುಂದರಣ್ಣನ ಕ್ಯಾಂಟೀನ್ ಸುಂದರಣ್ಣನ ಬೆಡ್ ಮಸಾಲ ಸುಂದರಣ್ಣನ ಗಿರ್ಮಿಟ್ ಸಖತ್ತಾದ ಟೇಸ್ಟ್ ಆದಿಪ್ಪು ಓಕೆ ನಮ್ಮ ವೀಕ್ಷಕರಿಗೆ ಇನ್ನೊಂದು ಪೊರ್ಲುದ 2 ಪಾತ್ರೆ ಬರಲಿ ನೋಡಿ ಇವರು ಇಲ್ಲಿಗೆ ಡೈಲಿ ಬರ್ತಾರೆ ಬ್ರೆಡ್ ಮಸಾಲೆ ಇಲ್ಲಾರ ಅವರ ಮಗನನ್ನು ಕರೆದುಕೊಂಡು ಇಲ್ಲಿ ಬರ್ತಾರೆ ಆವಾಗ ಡಬಲ್ ಆಮ್ಲೆಟಿಗೆ ಬ್ರೆಡ್ ಹಾಕಿ ತಿನ್ನುವುದು ಸಹ ಉಂಟು ತೊಂದರೆ ಇಲ್ಲ ಒಳ್ಳೆ ಟೇಸ್ಟ್ ಉಂಟು ಅವರೇ ಹೇಳ್ತಾರೆ ಓಕೆ ವೀಕ್ಷಕರೇ ಕೇಳಿದ್ರಲ್ಲ ನಮ್ಮ ಸುಂದರಣ್ಣ ಅದ್ಭುತವಾದ ಮಾತುಗಳನ್ನು ಎಲ್ಲನೂ ಕೇಳಿದ್ರೆ ಖಂಡಿತವಾಗ್ಲಿಯೂ ಒಮ್ಮೆ ನೀವು ಇಲ್ಲಿಗೆ ಬರಲೇಬೇಕು ಓಕೆ ವೀಕ್ಷಕರೇ ನೋಡಿದ್ರಲ್ಲ ಇವತ್ತಿನ ನಮ್ಮ ಗಲ್ಲಿ ಫುಡ್ ಮಹಿಮಾ ಕೊಕೊನೆಟ್ ಆಯಿಲ್ ಸುಭಾಷ್ ನಗರ ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ಡನ್ನು ಮುಗಿಸುವಂಥ ಹೊತ್ತು ಈ ವಾರ ನೋಡಿದರೆ ನಮ್ಮ ಈ ಸುಂದರಣ್ಣನ ಕ್ಯಾಂಟೀನ್ ಹಾಗೆಯೇ ಮುಂದಿನ ವಾರ ಇನ್ನೊಂದು ಗಲ್ಲಿ ಫುಡ್ ಜೊತೆ ನಾನು ನಿಮ್ಮ ಜೊತೆ ಬರ್ತೀನಿ ರಾಕೇಶ್ ಕಡ್ಪಾಡಿ ಅಲ್ಲಿವರೆಗೆ ನಮಸ್ಕಾರ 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 ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್ ಸುಭಾಷ್ ನಗರ ಉಡುಪಿ.